ಬಂದಿತ್ತೆ ನಿಕ್ಲಿಗೆ ನನ್ನ ಪರ್ಸ್ನಲ್ ಪ್ರಾಬ್ಲಮ್ ಉಂಡು ಏನು ಒಂಚೂರು ವೀಡಿಯೋಸ್ ಮಲ್ಪ ಉಂತದಿತ್ತು ಎಂಕುಲ್ಲು ಏನು ಆಫ್ಟರ್ ಮ್ಯಾರೇಜ್ ಎಲ್ಲ ಕೆಲವು ವೀಡಿಯೋಸ್ ಪಾಡ್ದೆ ಒಂದು 2-3 ವೀಡಿಯೋಸ್ ಪಂಡ ಮಸ್ತ್ ಹರ್ಟ್ ಆದಿತ್ತಂಡ ಅಲ್ಪಾಡ್ದು ಸೊ ಅದಕ್ಕೋಸ್ಕರ ಏನು ಒಲ್ಪಲ್ಲ ವೀಡಿಯೋಸ್ ಮಲ್ಪರ ಬೊಕ್ಕ ಪೋಂದಿಜ್ಜಾಂಡ್ ಏನು ಖಾಲಿ ರೀಲ್ಸ್ ಮಲ್ತು ಅಪ್ಲೋಡ್ ಮಲ್ತು ತಾತೆ ಮಲ್ತು ಗುಡ್ ಮಾರ್ನಿಂಗ್ ಯಾನ್ ನಿಕ್ಲ ದೀಕ್ಷಾ ಆಫ್ಟರ್ ಲಾಂಗ್ ಟೈಮ್ ಒಂಜಿ ವಿಡಿಯೋ ಮಂತೊಂದುಲ್ಲೆ ಪಂಡ ಯಾನ್ ಏನ ವೀಡಿಯೋಸ್ ಮಂತ್ನಿಗೆ ಪೂರ ಬ್ರೇಕ್ ಕೊಡ್ದಿತ್ತೆ ಇತ್ತೆ ಕೂಡ ವಿಡಿಯೋ ಸ್ಟಾರ್ಟ್ ಮಾಡಿದೆ ದಾಯ ಬ್ರೇಕ್ ಕೊಡ್ದಿತ್ತೀನಿ ಪಂಡ ಒಂಚೂರು ಕೆಲವು ಪರ್ಸ್ನಲ್ ಪ್ರಾಬ್ಲಮ್ ಉಡ್ಪಾದು ಯಾನ್ ಒಂಚೂರು ವಿಡಿಯೋ ಮಲ್ಪ ಉಂತದಿತ್ತೆ ಬಿಕಾಸ್ ಅದು ಇಂಕ ಟೈಮ್ ತಿಕ್ಕೊಂದಿಜ್ಜಾಂಡ್ ಬಟ್ ಇತ್ತೆ ನನಾರ್ದು ಯಾನ್ ವಿಡಿಯೋ ಮಲ್ಪೋಡ್ಪಂತ ಡಿಸೈಡ್ ಮಾಡಿದೆ ನಾನು ಏನು ಒಂಜಿ ವೀಕ್ಲಿ 2 times ಹತ್ತಂಡ ಡೈಲಿ ವಿಡಿಯೋ ಅಪ್ಲೋಡ್ ಮಲ್ಪೋಡು ಡಿಸೈಡ್ ಮಾಡಿದೆ ಎನ್ನ ಚಾನೆಲ್ ಅಂತೂ ಉಂಡು ಅವೇನು ದಾಯಿಗೆ ಅಂಚೆನಿ ದೀಪುನು ನನ್ನ ಅವೇನು ಒಂಚೂರು ಯೂಸ್ ಆಂಡಲ್ಲ ಮಲ್ಪುಗ ಬಂದು ಚೂರು ಎಂಕ ಥಿಂಕ್ ಬತ್ತುಂಡು ಥಾಟ್ ನನ್ನ ಮೈಂಡ್ ಒಂಜಿ ಥಾಟ್ ಬತ್ತುಂಡು ಅದಕ್ಕೋಸ್ಕರ ಯಾನು ವೀಡಿಯೋಸ್ ಕಂಟಿನ್ಯೂ ಮಲ್ಪುಗ ಪಂದುಲ್ಲೆ ನಿಕ್ಲ ಸಪೋರ್ಟ್ ಪೂರ ಎಂಕ್ ಬೋರ್ಡು ಗೈಸ್ ಪ್ಲೀಸ್ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮನ್ಪೆ ನಿಕ್ಲ ಎನ್ನ ವೀಡಿಯೋಸ್ ತೊಗೊಂದುಲ್ಲರಂದಾಂಡ ಎನ್ನ ಚಾನಲ್ಗೆ ಒಂಜಿ ವಿಸಿಟ್ ಕೊಡ್ದು ಅಲ್ಪನೆ ಕೈತಾಡೋದು ಸಬ್ಸ್ಕ್ರೈಬ್ ಬಟನ್ ಉಂಡು ಅವೇನೊಂಜಿ ಕ್ಲಿಕ್ ಮನ್ಪ್ಲೆ ಅಂಚೆನೆ ಒಂಜಿ ಲೈಕ್ಲ ಮಲ್ಪಲೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲೆ ಫ್ರೆಂಡ್ಸ್ ಎನ್ನ ಇನಿಯಾನಿ ಎನ್ನ ವೀಡಿಯೋಡು ಕೆಲವು ನಿಕ್ಲಿಗೆ ಏನು ಆನ್ಲೈನ್ ಪರ್ಚೇಸಿಂಗ್ ಮಲ್ದಿನ ರಿವ್ಯೂ ಕೊರೊಂದುಲ್ಲೆ ಅಂಚೆನೆ ಯಾನಿನಿ ಇಲ್ಲಡ್ ದಾದ ಮಲ್ಪೆ ಡೈಲಿ ನಾನು ಇಂಚೊಪ್ಪೆ ಅಂಚ ಅವೇನು ಯಾನ್ ನಿಕ್ಲೆಗೆ ತೊಷ್ಪಾಗೊಂದಿಲ್ಲ ಪ್ಲೀಸ್ ನಿಕ್ಲೆಗೆ ಇಷ್ಟಾಂಡ್ ಎನ್ನ ವೀಡಿಯೋನು ಕಡೆ ಮುಟ್ಟ ತೂಲೆ ಎಂಡ್ ಮುಟ್ಟ ತೂಲೆ ಗೈಸ್ ಯಾನ್ ಈತೆಟ ಮಲ್ದಿನ ವೀಡಿಯೋಸ್ ಯಾನು ಓಲ ಇಂಟ್ರೊಡಕ್ಷನ್ ವೀಡಿಯೋ ಮಂದಜಿ ಎನ್ನ ಇಂಟ್ರೊಡಕ್ಷನ್ ಯಾನ್ ಇಡೆ ಮುಟ್ಟ ಒಲ್ಪಲ ನಿಕ್ಲೆಗೆ ಪಂತಜಿ ಇತ್ತೆ ಯಾನ್ ನಿಕ್ಲೆಗೆ ಎನ್ನ ಇಂಟ್ರೊಡಕ್ಷನ್ ಕೊರೊಂದಿಲ್ಲ ಎನ್ನ ಪುದರ್ ದೀಕ್ಷಾ ಪಂದ್ ಬಟ್ ಎನ್ನ ಫುಲ್ ಪುದರ್ ಬತ್ತದ ದೀಕ್ಷಿತಾ ಪಂದ್ ಎನ್ನ ಇಲ್ಲಿ ಬತ್ತದ ಅಮ್ಮನ ಇಲ್ಲಿ ಬತ್ತದ ಓಮಂಜೂರು ಹಸ್ಬೆಂಡ್ ಇಲ್ಲಿ ಬತ್ತದ ಕುತ್ತಾರ್ ಸೈಡ್ ಬರ್ಕೊಂಡು ಬಟ್ ಕರೆಕ್ಟ್ ಪ್ಲೇಸಿಂಗ್ ಪಂಡ್ರಾಪುಜಿ ಸೊ ಯಾನ್ ಈತ್ನೆಟ ಎನ್ನ ಇಂಟ್ರೊಡಕ್ಷನ್ ದಾಯ ಕೊಡ್ತಿಜ್ಜನ್ ಪಂಡ ಯಾನ್ ಕರೆಕ್ಟ್ ವೀಡಿಯೋಸ್ ಬಂದು ಓಲ ಮಲ್ತಿಜ್ಜಾಡ್ ನನ್ನರ್ದು ಯಾನ್ ಎನ್ನ ಕರೆಕ್ಟ್ ವೀಡಿಯೋಸ್ ಎಂದಾದ ಮಲ್ಪೆ ಇಂಚಿನ ಉಡೆ ಪುರ ಪೋಪೆ ಬಂದು ನಿಕ್ಲೆಗೆ ವೀಡಿಯೋಸ್ ಮಲ್ಪುಗಂದುಲ್ಲೆ ಆ್ಯಂಡ್ ಯಾನ್ ನಿಕ್ಲೆಗೆ ನೀರು ದುಂಬು ಪಾತೆರ್ಲಕ ನಾನು ಬಂದಿತ್ತೆ ನಿಕ್ಲೆಗೆ ನನ್ನ ಪರ್ಸ್ನಲ್ ಪ್ರಾಬ್ಲಮ್ ಉಂಡು ಯಾನು ಒಂಚೂರು ವೀಡಿಯೋಸ್ ಮಲ್ಪ ಉಂತದಿತ್ತು ಬಟ್ ಅಂಚಿಂದ ಪರ್ಸ್ನಲ್ ಪ್ರಾಬ್ಲಮ್ ಪಂದು ದಾಲಿಜ್ಜಿ ಆ್ಯಂಡ್ ದಾಯ ವೀಡಿಯೋಸ್ ಮಲ್ಪನ ಸ್ಟಾಪ್ ಮಲ್ತಿತ್ತೆ ಪಂಡ ಎಂಕುಲ್ಲು ಏನು ಆಫ್ಟರ್ ಮ್ಯಾರೇಜ್ ಎಲ್ಲ ಕೆಲವು ವೀಡಿಯೋಸ್ ಪಾಡ್ದೆ ಒಂದು 2-3 ವೀಡಿಯೋಸ್ ಪಾಡ್ದೆ ಆ್ಯಂಡ್ ಐಡ್ದು ಬೊಕ್ಕ ಎಂಕುಲು ಒಂಜಿ ಮುನಾರ್ಗೆ ಪೋದಿತ್ತ ಯಾನ್ಲ ಎನ್ನ ಹಸ್ಬೆಂಡ್ಲ ಮುನಾರ್ಗೆ ತಿರ್ಗ್ಯಾರಂದು ಪೋದಿತ್ತ ಅಲ್ಪ ಏನು ಕೆಲವೊಂಜಿ ವೀಡಿಯೋಸ್ ಮಲ್ದೆ ಪಂಡ ಇಂಕ್ ಶೋಕ್ ವೀಡಿಯೋಸ್ ಮಲ್ತೆ ಯಾನು ಒಂಜಿ ಮಿಸ್ಟೇಕ್ ದಾದ ಮಲ್ದಿನ ಪಂಡ ಯಾನ್ ಮೈಕ್ ಪತ್ತೊಂಪೋದಿಜ್ಜಾಂಡ್ ಅವೇನ ಮೇನ್ ಮಿಸ್ಟೇಕ್ ಅಂತ ಪನೊಲಿ ಸೊ ಯಾನ್ ಮೈಕ್ ಪತ್ತೊಂಪೋದಿಜ್ಜಾಂಡತೆ ವೀಡಿಯೋಸ್ ಪೂರ ಮಲ್ದೆ ಶೋಕ್ ವೀಡಿಯೋಸ್ ದಾದ ಒಲ್ಪ ಏತೆ ಆ್ಯಕ್ಟಿವಿಟೀಸ್ಗೆ ಹೋಗುದು ಅವು ಪೂರ ವೀಡಿಯೋಸ್ ಪೂರ ಮಲ್ತು ಪಾಡ್ದಿತ್ತೆ ಬಟ್ ಯಾನು ನೈಟ್ ಬತ್ತದವೇನು ಚೆಕ್ಔಟ್ ಮಲ್ತೊಂದಿಜ್ಜಾಂಡ್ ಗೊತ್ತಾಂಡೆ ಮನದಾನಿ ಪೋಪಿನಿ ಸೇಮ್ ವೀಡಿಯೋಸ್ ಮಲ್ಪುನು ಬರ್ಪುನು ಅಂಚ ಮಲ್ತೊಂದಿತ್ತೆ ಬಟ್ ಯಾನು ಹೊರಲ್ಲ ಚೆಕ್ಔಟ್ ಮಲ್ದಿಜ್ಜಿ ವಾಯ್ಸ್ ಕ್ಲಿಯರ್ ಉಂಡ ದಾದ ಅವು ಪೂರ ದಾಲ ಕ್ಲಿಯರ್ ಚೆಕ್ಔಟ್ ಮಲ್ದಿಜ್ಜಾಂಡ್ ಒಕ್ಕ ಯಾನ್ ಇಲ್ಲ ಬತ್ತು ಒಂಜೊಂಜಿ ವೀಡಿಯೋಸ್ ತೂನಾಗ ಒಂಜೆಟ್ಲ ವಾಯ್ಸ್ ಇಜ್ಜಂಡ್ ಗೈಸ್ ಹಿಂಗೆ ಮಸ್ತ್ ಪಂಡ ಮಸ್ತ್ ಹರ್ಟ್ ಆದಿತ್ತಂಡು ಈತ ಬಂಗ ಬತ್ತದ ಯಾನ್ ವೀಡಿಯೋಸ್ ಮಂತ್ ಉಪ್ಪನಾಗ ಒಂಜೆಟ್ಲ ವಾಯ್ಸ್ ಇಜ್ಜಿ ಪಂಡಾಗ ನಮಗೆ ಇಂಚಾವತ್ತೆ ಸೊ ಯಾನ್ ಮೈಕ್ ಪತ್ತೊಂಪೋಂದಿನ ಎನ್ನ ಮೇನ್ ಮಿಸ್ಟೇಕ್ ಅವು ಎಂಕ್ ಐಡ್ದು ಬಕ್ಕೊಂಡತೆ ಯಾನ್ ವೀಡಿಯೋಸ್ ಮಲ್ಪೋಡ ಎಂಕ್ ಅವೇನು ಅಪ್ಲೋಡ್ ಮಲ್ಪೋಡ ಬೊಡ್ಚ ಐಟ್ ವಾಯ್ಸ್ ರೇಸ್ ಮಲ್ಪರ ಆಪುಡು ಒಂದು ಯಾನ್ ಆ್ಯಪ್ ಪಾಡ್ತು ಬಟ್ ಒಂಜೆಟ್ಲ ಎಂಕ್ ವಾಯ್ಸ್ ರೇಸ್ ಮಲ್ಪರ ಅಬ್ಜಿ ವಾಯ್ಸ್ ಬೈದುಂಡೆ ಎಂಚ ಪಂಡ ಇನ್ನ ಮಮ್ಮಿ ನಿಮ್ಮೆಲ್ಲ ಪಾತಿರ್ಬತ್ತೆ ಅಂಚ ಬೈತಂಡೆ ಎಂಕ್ ಮಸ್ತ್ ಪಂಡ ಮಸ್ತ್ ಹರ್ಟ್ ಆದಿತ್ತಂಡ ಅಲ್ಪಾಡ್ದು ಸೊ ಅದಕ್ಕೋಸ್ಕರ ಯಾನ್ ಒಲ್ಪಲ್ಲ ವೀಡಿಯೋಸ್ ಮಲ್ಪರ ಬೊಕ್ಕ ಪೋಂದಿಜ್ಜಾಂಡ್ ಯಾನ್ ಖಾಲಿ ರೀಲ್ಸ್ ಮಲ್ತು ಅಪ್ಲೋಡ್ ಮಲ್ತು ತಾತೆ ಮಲ್ತೊಂದಿತ್ತೆ ಬುಡ್ಡ ಬೇತ ಓಲ ಯಾನ್ ಪಾಡೊಂಜಾಡ್ ಇಂಕ್ ವೀಡಿಯೋಸ್ ಮಲ್ಪುನ ದಾದೆ ಮನಸ್ಸೆ ಇಜ್ಜಾಂಡ್ ಇಂಕ ಉಂತುಂಡು ಆತು ವೀಡಿಯೋಸ್ ಬಂಗ ಬತ್ತದ ಮಲ್ತದ ಒಂಜಿಲ ವೀಡಿಯೋಸ್ ಪಾಡ್ಲಕ್ಕ ಆಯ್ಜಾತ ಒಂಜಿ 3-4 ಡೇಸ್ ಎಂಕುಲು ಪೋತಿನ ಒಂಜಿ ಮೆಮೊರೀಸ್ ಇಂಕ್ ಪಾಡೋಡು ಪಂದಿತ್ತಂಡು ಬಟ್ ಇತ್ತೆಲ್ಲ ಎನ್ನ ಮೊಬೈಲ್ ಉಂಡವು ಯಾನು ಒಂಜಿಲ ಡಿಲೀಟ್ ಮಲ್ದಿಜ್ಜಿ ತೂಕ ಏನು ಸಾಧ್ಯ ಆಂಡ ಫ್ಯೂಚರ್ ಅವೇನು ಪಾಡ್ರಲ್ಲ ಪಾಡ ಹಿಂಗೆ ಪಂಡ್ರಾಪುಜಿ ಇಂಕ ಆತ ಪಣ ಆತ ಬೇಜಾರಾತಂಡವು ಅಲ್ತುಡ್ದು ಬೊಕ್ಕ ಏನು ವೀಡಿಯೋಸ್ ಮಲ್ತಿಜ್ಜಿ ಅಂಚಾದು ಬಟ್ ಎನ್ನ ಫ್ರೆಂಡ್ಸ್ ನಕುಲು ಎನ್ನ ಫ್ಯಾಮಿಲಿ ಮೆಂಬರ್ಸ್ ಪೂರ ಇಂಕ ಸಪೋರ್ಟ್ ಮಲ್ಪುವ್ರು ವೀಡಿಯೋಸ್ ಮಲ್ಪುದು ಅದ ನಿನ್ನ ಯೂಟ್ಯೂಬ್ ಚಾನಲ್ ಅಂತ ಕೇಳಿನಾಗ ಇಂಕ ಒಂದುಂಡು ಮುಗುಳು ಪುರ ಇದಕ್ಕೆ ಏನು ಬೇರೆ ಮಾರೆ ಸಪೋರ್ಟ್ ಮಲ್ಪೇರು ಒಂಜೇ ದಿನಾನಾ ಒಂತೆ ಸಮಯಕ್ಕೆ ಮಾತ್ರನಾ ಬೊಕ್ಕ ಇಜ್ಜ ಅಂತ ಕೇನಾಗ ಎಂಕ ಒಂತುಂಡು ಚೆಕ್ ಬುಕ್ಕಲ್ಲ ಇಂಚ ಪಂಡರತ ಮಾರ ಅಂತ ಎಂಕ ಒಂಚಿ ಫೀಲ್ ಆಯ್ರು ಸ್ಟಾರ್ಟ್ ಅಂಡ್ ಅದಕ್ಕೋಸ್ಕರ ಏನ್ರಿ ವಿಡಿಯೋ ಮಲ್ಪರ ಸ್ಟಾರ್ಟ್ ಮಲ್ತೊಂದಿಲ್ಲ ಬಟ್ ಎಂಕ್ ವೀಡಿಯೋಸ್ ಪಂಡ ಎಂಕ್ ಪಂಡ ದಾದ ಗೊತ್ತುಂಡು ಎಂಕ್ ಇಂಚ ನಿಕುಲೇನ ಫ್ಯಾಮಿಲಿ ಲಕನೆ ಇಂಕ್ ಇಂಚ ಪಾತೆರ್ನು ಪಂಡ ಮಸ್ತ್ ಇಷ್ಟ ಇಂಕ್ ಬೋರಾನ ಗ್ಯಾನ ಅಮ್ಮಡಲ್ಲ ಬಡ ಪನೊಂದೆಪ್ಪೆ ಸೊ ಇಂಕಾಂಡು ಯಾನ್ ದಾಯಗ್ ಉಂತವುಡು ವೀಡಿಯೋಸ್ ಮಲ್ಪನ ಒಂಜಿ ವಿಷಯಗೋಸ್ಕರ ಯಾನ್ ದಾಯಗ್ ಉಂತವುಡು ವೀಡಿಯೋ ಮಲ್ಪನ ನಾನು ಆತ ವೀಡಿಯೋ ಮಲ್ಪಗ ಪಂದು ಯಾನ್ ಡಿಸೈಡ್ ಮಲ್ತಿರ್ದು ನಾನು ಅರ್ದು ಓಕೆ ಯಾನ್ ವೀಡಿಯೋ ಮಲ್ಪೆ ಸ್ಟಾರ್ಟ್ ಮಲ್ಪೆ ಗೈಸ್ ನಿಕ್ಲ ಸಪೋರ್ಟ್ ಇಂಕ್ ಮಸ್ತ್ ಬೋಟ್ ಪ್ಲೀಸ್ ಲೈಕ್ ಮನ್ಪ್ಲೇವೆ ಅಂಚನೆ ಯಾನು ಪಂಡೆತೆ ಇನ್ನು ಯಾನು ದಾದಾಪುರ ಮಲ್ಪೆ ಅವೇನು ಬೊಕ್ಕ ಯಾನು
ರಿವ್ಯೂ ತೋರಿಸ್ಪಾವೆ ಆನ್ಲೈನ್ ಪರ್ಚೇಸ್ ರಿವ್ಯೂ ತೋರಿಸ್ಪಾವೆ ಓಕೆ ನೀನು ಇದಾದ ಪೂರ ಮಲ್ಪಾವೆ ಪೂರ ನಿಕ್ಲೆ ತೋರಿಸ್ಪಾವೆ ಅಂದು ಬಟ್ ಒಂಜಿ ಸತ್ಯಪ ನೋಡಿ ಯಾನ್ ಲಕ್ನಾಗ ಮಾರ್ನಿಂಗ್ ಲೇಟ್ ಆತಂದು ಸೊ ಎನ್ನ ಮಮ್ಮಿ ಅನ್ಕಾಂಡು ಲಕ್ನಾಗ ಪೂರ ಬೇಲೆ ಕ್ಲೀನ್ ಮಲ್ತದ್ದು ತಿತ್ತಿರ ಒಂಜಿ ಬೇಲೆ ಎಜ್ಜಾಂಡು ಪಂಡ್ರ ನಾಚಿಗೆಲ್ಲ ಪುಂಡು ಅಣ್ಣದಾದ ಮಲ್ಪನ ಪನೋಡೆ ಹಾಪುಂಡು ಒಂಜಿ ಬೇಲೆ ಎಜ್ಜಾಂಡು ನಾನು ಒರಿದೀನಿದಾದ ಪಂಡ ಕಜಿಪ್ ಮಲ್ಪನ ಮಾತ್ರ ಕಜಿಪ್ ಮಲ್ಪನ ಯಾನ್ ಲತ್ತು ಅವು ಮಮ್ಮಿ ಮನ್ಪನ ಕಜಿಪ್ ಯಾನ್ ನಾನು ನಿಕ್ಲೆ ತೋರಿಸ್ಪೋಡಾಂಡು ಅವೇನು ಮಾತ್ರ ತೋರಿಸ್ಪೋಡತ್ತಂದೆ ಬೊಕ್ಕ ನೀನು ಈ ವಿಡಿಯೋದಾದ ಮಲ್ತಂದಿಲ್ಲ ಅವೇನೇ ನಿಕ್ಲೆಡ ಶೇರ್ ಮಲ್ಪಡತ್ತಂದು ನೀನು ತೆಂಕ ದಾಲ ಇಜ್ಜಿ ಆ್ಯಂಡ್ ರಿವ್ಯೂ ಆನ್ಲೈನ್ ಪರ್ಚೇಸ್ ರಿವ್ಯೂ ಪ್ಲಸ್ ಏನ ಮಮ್ಮಿ ಕಚಿಪ್ ಮಲ್ಪನ ಮಾತ್ರ ತೋರಿಸ್ಪೋಡತ್ತಂದೆ ವೇ ತೆಂಕ ದಾಲ ಬೇಲೆ ಇಜ್ಜಿ ಆ್ಯಂಡ್ ಪ್ಲಸ್ ಯಾ ನೀನು ಓಡೆಗಾಂಡಲ ಪೋಯಂಡ ಔಟ್ ಸೈಡ್ ಮಿನಿ ಪೋಯಂಡ ಅವೇನೇ ನಿಕ್ಲೆ ತೋರಿಸ್ಪ ಐಡಿಯಾ ಇಜ್ಜಿ ದಾದಂದು ಸೊ ಬಲೆ ಗಾಯ್ಸಿ ನಿತ್ತ ದಿನ ದಾದ ಪೂರ ಹಾಪುಂಡು ಎಂಚ ಪೂಪುಂಡು ಪೂರ ಪೂರಿ ಬೇಯ್ತು ನಾನು ಯಾನ್ ಪೂರ ಆಯ್ ಬೊಕ್ಕ ಉಲಾಯ್ ಬತ್ತು ತೂವೊಂದುಲ್ಲೆ ತುಕ ಲೆಟ್ಸಿ ದಾದಾಂಡು ವಾ ಅರೆಪುದ ಕಲರ್ ತೂಲಿ ಕೆಂಪು ಎಂಚಾದು ಪೂ ಮೆರೆಗ್ ಹುಳಿ ಮುಂಚಿ ಬೇಯೊಂದುಂಡು ಗೈಸ್ ಕಜ್ಜಿಪುಲ ರೆಡಿ ಒಂದು ಬತ್ತಂಡು ನಾನು ನಮ್ಮ ಮುಲ್ಪ ಕಿಚನ್ ದಾಲ ಬೆಲೆಜ್ಜಿ ಸೊ ಯಾನು ಆನ್ಲೈನ್ ಶಾಪಿಂಗ್ ಒಲ್ಪಾಡ್ದು ಮಂದೆಂದು ತೂಕ ಪೋಯ್ ಗೈಸ್ ಆ್ಯಂಡ್ ರೀಸೆಂಟ್ ಅದು ಒಂಜಿ ಮೀಶೋಡು ಡ್ರೆಸ್ ತೊಂಡೆ ಐತ ನಿಕ್ಲೆಗ್ ರಿವ್ಯೂ ಪನ್ಕಂದುಲ್ಲೆ ಬಿಕಾಸ್ ಆಫ್ ಅವೇನು ಕಮ್ಮಿ ಹಿಡ್ದು ತೊನ್ನ ಡ್ರೆಸ್ 170 ಎಂಕ್ 3-in-1 ಪಂಡ ಅವೇನು 3-in-1 ಲಕ ಪಾಡೊಲ್ಲಿ ಅಂಚಿಂದ ಡ್ರೆಸ್ ಸಿಕ್ಕದುಂಡು ಯಾನು ಅವೇನು ಆಲ್ರೆಡಿ ಓಪನ್ ಮಲ್ದೆ ಪ್ಯಾಕೇಜ್ ಓಪನ್ ಮಲ್ದೆ ಸೊ ನಿಕ್ಲೆ ತೋರಿಸ್ಪ ಆಲ್ರೆಡಿ ಅವರ ಪಾರ್ಲ ಆತಣಿ ನಾನು ಜಸ್ಟ್ ತೋರಿಸ್ಪ ತುಲಿ ಒಂದು ಇನ್ನರ್ ಸ್ಟ್ರೆಚೇಬಲ್ ಪಾಡೊಲಿ ಏತ್ ನೆಡ್ದು ಯಾಂದೆ ತೊಂದಿನ ಸೈಜ್ ಒಂದು ಸ್ಮಾಲ್ ಬಟ್ ನಿಕ್ಲೆಗು ಮೀಡಿಯಮ್ದ ತೊಂಡರಂಡಲ್ಲ ಅವೇನು ಲಾರ್ಜ್ ದಕ್ಕುಲ ಪಾಡೊಲಿ ಇಂದು ಸ್ಟ್ರೆಚ್ ಅಪ್ ತುಲಿ ಸ್ಟ್ರೆಚೇಬಲ್ ಒಂದು ನಮಕ್ ಜಸ್ಟ್ ಖಾಲಿ ಇಂಚಲ ಪಾಡೊಲಿ ಅತ್ತಂಡ ಒಂದುಲ್ಲ ಜಾಕೆಟ್ಲ ಪಾಡ್ಲ ಪಾಡೊಲಿ ಕೆಲವೇರು ಇಂಚಿಂದ ಹ್ಯಾಂಡ್ ಪಾಡುಜ್ ಬಂದು ಉಪ್ಪು ಗೊತ್ತಂಡೆ ಅಕ್ಲೆಗ್ ಒಂದು ಪ್ಲಸ್ ಜಾಕೆಟ್ ಪಾಡ್ಲ ಪಾಡೊಲಿ ಆ್ಯಂಡ್ ನೆತ್ತೊಟ್ಟಿಗೆ ಎಂಕ್ ಶರ್ಟ್ ಬೈದನು ತೋಜುಂಡತೆ ಶರ್ಟ್ ಬೈದನ್ ಕ್ವಾಲಿಟಿ ವೈಸ್ ಪಂಡ್ರೆ ಪೋಂಡ ಮಸ್ತ್ ಶೋಕುಂಡು 170 ಎಂಕ್ 170 ತಿಕ್ಕದಿನ ಅದು ಪೋಣೆ ಅಂದೆ ತೊನ್ನಾಗ 170 ಇತ್ತಡು ಕೆಲ ಐದು ಬೊಕ್ಕ ಯಾನ್ ಪೋದು ಪ್ರೈಸ್ ಚೆಕ್ ಮಲ್ಪನಾಗ 140 ಮುಟ್ಟಲ ಇತ್ತನು ಗೈಸ್ಂದೆ ಕ್ವಾಲಿಟಿ ವೈಸ್ ಪಂಡ್ರೆ ಪೋಂಡ ಸೂಪರ್ಬ್ ಉಂಡು ಒಂದು ಡ್ರೆಸ್ಸನ್ನು ಇನ್ನರ್ ಒಂದು ಪಾಡ್ದು ಐತ ಮಿತ್ತು ಓಪನ್ದಿದು ಶರ್ಟ್ ಬಟನ್ ಓಪನ್ದಿದು ಶರ್ಟ್ ಟೈಪ್ ನೆನ್ ಪಾಡೊಲಿ ಇಂಚಲ ಪಾಡೊಲಿ ಅತ್ತಂಡ ಖಾಲಿ ಇಂದು ಪ್ಲಸ್ ಸೀರೆ ನಿಕ್ಲೆಗ್ ಓಣ ನಿಕ್ಲ ಕಂಫರ್ಟ್ ಜಾಕೆಟ್ ಓಣಲ ಪಾಡ್ದು ಖಾಲಿ ಶರ್ಟ್ಲ ಪಾಡೊಲಿ ಇಂದೇನು ಶರ್ಟ್ ಟೈಪ್ಲ ಪಾಡೊಲಿ ಮಸ್ತ್ ಪಂಡ ಮಸ್ತ್ ಶೋಕುಂಡು ಗೈಸ್ ಎಂಕ್ ದಾದನ ಯಾನು ಈತ್ನೆಟ ಮೀಶೋಡ ಐದಿನ ಡ್ರೆಸ್ಸನ್ನು ಯಾನ್ ನಿಕ್ಲೆಗ್ ಐತ ರಿವ್ಯೂ ಪಂತಜಿ ಆಂಡ್ ಅವು ದೂಂಡತೆ ಸೂಪರ್ ಕಾಲೇಜ್ ಪೋಪಿನ ಗರ್ಲ್ಸ್ಗೆ ಅತನ ಔಟ್ ಸೈಡ್ ನಮ್ಮ ಇಂಚ ಫ್ರೆಂಡ್ಸ್ ನಕ್ಳಿಗೆ ತಿರ್ಗ್ಯಾರೆ ಪೂರ ಪೋಪ ಅಂತ ಪನ್ನಾಗ ಯಾನ್ ನಿಕ್ಲಿಗೆ ಹೈಲಿ ರೆಕಮೆಂಡ್ ಮಲ್ತೊಂದುಲ್ಲೆ ಒಂದು ಡ್ರೆಸ್ ನಿಕ್ಕೊಲು ತೆತೊನೊಲಿ ಯಾನ್ ನೆತ್ತ ನಿಕ್ಲಿಗೆ ಒಂದು ಪೊಡಿತಂಡ ಲಿಂಕ್ ಬೋಡಿತ್ತಂಡ ಏನೇನ ಡಿಸ್ಕ್ರಿಪ್ಷನ್ಲ ಪಾಡುವೆ ಪ್ಲಸ್ ನೆತ್ತ ಫೋಟೋಸ್ಲ ಪಾಡುವೆ ತೂಲೆ ಯಾನ್ ಪಾಡ್ನಾಗ ಒಂದು ಎಂಚ ತೋಜುಂಡು ಎಂಕೊಂದು ಲೈಕ ಐನೇತ್ರ ಎಂಕೊಂದು ಲೈಕ ಅಂಡು ಸೊ ಜೋಕುಲು ಪೋಂದುಲ್ಲೇರು ಸೊ ಜೋಕುಲು ತೋಂದು ಪೋಂದುಲ್ಲೇರು ಮೊಲ್ದಾದ ಮಂತೊಂದುಲ್ಲಪ್ಪ ಅಂದು ಸೊ ಐಕ್ಯಾನ ಒಂಚೂರು ಬ್ರೇಕ್ ಕೊರ್ನಿ ಎಂಕೊಂದು ಟೋಟಲಿ ಲೈಕ್ ಅಂಡು 3-in-1 ವರ್ತತೆ 170ಗೆ 3-in-1 ಒಲ್ಪ ತಿಕ್ಕೊಂಡು ಪ್ಲಸ್ ಒಂದುಲ ಪಾಡೊಲಿ ಸಪ್ರೇಟ್ಲ ಪಾಡೊಲಿ 3-in-1 ಐದು ಒಕ್ಕ ಮೀಶೋ ಡಿಜಿನಲ್ಲ ಮಸ್ತ್ ಕೆಲವು ಡ್ರೆಸ್ ಪೂರ ಎಡ್ಡೊಪ್ಪುಂಡು ಫ್ರೆಂಡ್ಸ್ ನಮಕ ಮಾತ್ರ ನಾಡೋಡು ನಮ್ಮ ಸರ್ಚ್ ಮಲ್ಪೋಡು ಎಡ್ಡೆ ಕ್ವಾಲಿಟಿದೆಲ್ಲ ಉಂಡು ಅಂಚೆನೆ ಚೆನ್ನ ಕ್ವಾಲಿಟಿದೆಲ್ಲ ಉಂಡು ನಮಕ್ ನಮ್ಮ ದೆತೊನ್ನ ಮಿತ್ತುಪ್ಪು ನಮ್ಮ ದೆತೊನ್ನಾಗ ಐತ ಪ್ರಾಡಕ್ಟ್ ವೈಸ್ ಪೂರ ಸರ್ಚ್ ಮಲ್ತದ ನಮ್ಮ ದೆತೊಂಡ ನಮಕ್ ಬೆಸ್ಟ್ ತಿಕ್ಕೊಂಡು ಗೈಸ್ ನಿಕ್ಲಿಗೆ ಇನ್ನಿತೇನೆ ಈ ವಿಡಿಯೋ ಇಷ್ಟ ಆದಿತ್ತಂದ ಪ್ಲೀಸ್ ಒಂದು ಲೈಕ್ ಮನ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಆಲೇನ ಚಾನಲ್ಗೆ ಥ್ಯಾಂಕ್ ಯು.